ಪಂತೇರು ಬರ್ತ್ಡೇ ಗಿಫ್ಟ್ ಕನೆಯರೆ ನನಲ ಬೈಜೇರು ಏತ್ ಪೊರ್ತಾಂಡು ಪೋದು ದಾದ ಗಿಫ್ಟ್ ಕನವೇರು ಸರ್ಪ್ರೈಸ್ ಪಂತೇರು ದಾದಾ ದಿಪ್ಪು ಅಪೆದೆಲ್ಲದ ಲಕ್ಷ್ಮಿ ಪಾರ್ದಿನ ನೆಕ್ಲಿಸ್ ಸೋಕುಂಡು ಪಂತೆ ಐಬೊಕ್ಕ ರಚಿತರಾಮ ಅಯೋಗ್ಯ ಫಿಲ್ಮಡ್ ಮದಿಮೆದ ಟೈಮ್ಡ್ ಪಾರ್ದಿತ್ತಲತ ನೆಕ್ಲಿಸ್ ಅವಳ ಸೋಕುಂಡು ಪಂದಿತ್ತೆ ಒಂಜಿ ವಾರಾರ್ದಿಂಚಿ ಪಂದು ಬಚ್ಚಿದು ಪೋತುಂಡೆ ಇಂಚು ಯಾನ್ ಪಂತಿನ ನನ್ನ ತರೆಕ್ ಪೋತುಂಡ ಇಜ್ಜ ದೇವರಿಗೆ ಗೊತ್ತು. ಹಾ ಓಲ್ಲೇರಿಂದೊಂಜಿ ಫೋನ್ ಅಂಡಲ ಮಲ್ಪೆ. ಹಾ ಹಲೋ ಓಲರಿಯೇ ನನಲ 5 ನಿಮಿಷ ಪಂಡ ಬರ್ರೆ. ಹಾ ಬೇಗ ಬಲೆ. 5 ನಿಮಿಷ ಕಳೆಯೋನ ಪಂಡ 4 ನಿಮಿಷ 59 ಸೆಕೆಂಡ್. ಯಾನು ಬತ್ತೆ. ಹಾ ಬತ್ತಾರ ದಾದಕನ ತರ ಗಿಫ್ಟ್. ಯಾನ ಕನತಿನ ಗಿಫ್ಟ್ ತುಲ ಮುಂಕುದ ಬೊಟ್ಟು. ಹಾ ಮುಂಕುದ ಬೊಟ್ಟ ಇರೆಗು ಚೂರ ಮಾನ ಮರ್ಯಾದಿಜ್ಜ ಮೆಂಟಲ್ ಚೀಪ್ ಮನುಷ್ಯ. ಯಾನ್ ಪೊಕ್ಕಡೆ ತಮಾಷೆ ಮಾಡ್ತೀನಿ ಅವತ್ತು ಗಿಫ್ಟ್ ನಾ ನೆಕ್ಲೇಸ್. ಹಾ ನೆಕ್ಲೇಸಾ ಯಾನ್ಲ ಪೊಕ್ಕಡೆ ನೆರ್ನಿ ಅವ್ ಪ್ರೀತಿಡ್ ನೆರ್ನಿ ಯಾನ್ ಇಂದ ದೆತ್ತನು ಎನ್ನ ಕಡೆಡ್ದು ನಿನ್ನ ಬರ್ತ್ಡೇ ಗಿಫ್ಟ್. ಅವು ಮುಂಕುದ ಬೊಟ್ಟು ದೆತ್ತೊನ್ನೆಕ್ ನೆಕ್ಲೇಸ್ ಫ್ರೀ ತಿಕ್ಕಿನಿ ಅಂದ ಅಂಚನ ಮೂಚಿನ ಅಲ್ ಜೆತ್ತೊಂದೋಡು. ಆಸೆಗಳಂಜಿ ಮಿತಿ ಬೋಡು ಯಾನ್ ಬಂಗ ಬತ್ತದ ಕನತಿನ ಈ ನೆಕ್ಲೆಸ್ಗ ಮೂಂಕುದ ಬೊಟ್ಟು ಫ್ರೀ. ವಾವ್ ನೆಕ್ಲೆಸ್ ಮಸ್ತ್ ಸೋಕುಂಡಿ ಏತ್ ಕೊರಿಯರ್ 1.5 ಲಕ್ಷ. ಓ ಮಸ್ತ್ ಸೋಕುಂಡು. ಯಾವ್ಯಾವ ತೂಯ್ನ ನೆಕ್ಸ್ಟ್ ದಾದ ಮನ್ಪುವ. ಹಾ ದಾದ ಮಲ್ಪಡು ಹಲ್ವಾ ಮಲ್ಪೊಡಾ. ಅವತ್ತು ಹೊಸತ್ತು ನೆಕ್ಲೆಸ್ ತೆತ್ತು ಕೊರ್ತೆ ಅಪೆದೆಲ್ಲದಕ್ಲೆ ಈ ಪೆದೆಲ್ಲದಕ್ಲೆ ಪೂರ ತೂಪವು ಜನ ಮೋಲಿತ್ತೆ ನೆಕ್ಲೆಸ್ ಕೊನತ್ ನೇನು ಪೋದು ಕೃಷ್ಣಣ್ಣನ ಬಡಿದಿಗೆ ತೂಪವಲೆ ಐಕೆ ತಯನ್ ನೆಕ್ಲೆಸ್ ಕನದಿನಿ ಕೃಷ್ಣಣ್ಣ ನಿಕ್ಕು ಉಂಡು ಇನಿ ನಿನ್ನ ಮೋನೆ ಮಂಗಲೆ ಕಾಪು ನೇನೆ ಅನಿನಿ ತೂಡು ಎನ್ನ ಬೊಡಿದಿ ಬತ್ತದ ನಿನ್ನ ಬೊಡಿದಿಡ ನೆಕ್ಲೆಸ್ ತೂಪಾಯಿ ಬೊಕ್ಕ ಈ ಮಂಡೆ ಬೆಚ್ಚಡು ಕುಲ್ವತ್ತ ಐನೆಂಕೊರ ತೂಡಿ ಮುರಣಿ ನಿಕ್ಲೆಲ್ಲಡೆ ವಾಷಿಂಗ್ ಮಿಷಿನ್ ಕೊನೈದ್ನೇನು ನಿನ್ನ ಬೊಡಿದಿ ಎನ್ನ ಬೊಡಿದಿಡ ಪಂಡದು ಎನ್ನ ಬೊಡಿದಿ ಅವ್ವೇ ವಾಷಿಂಗ್ ಮಿಷಿನ್ ದೆತೊನ್ನೆಟೆ ನಾನು ಜೆಪ್ಪೆರೆ ಬುಡ್ತಿಜಲ್ ನಿಕ್ಕ ಕಲ್ಪವೇನಿತ್ತು ನಿಕ್ಲೆಲ್ಲ ನೀನಿ ಡ್ರಾಮಾ ಶುರುವಾಪನೇನೆಂಕು ತೂಡಿ ಪೋ ಫಸ್ಟ್ ಕೃಷ್ಣಣ್ಣನ ಬೊಡಿದಿ ತೂಪಾದ ಬಲ ಪೋ ಇರೆಗ್ ವನಸು ಪಾರ್ದು ಪೋಪೆ ವನಸುಲ ಬೊಡ್ಚಿ ದಾಲ ಬೊಡ್ಚಿ ಇತ್ತೆ ಇಪ್ಪೋದು ತೂಪದ ಬಲ. ಹಾ ಆವು ಅಯ್ಯೋ ಈತ ಬೇಗ ಬತ್ತ ದಾನೆ ಬೇಜಾರ್ಡುಲ್ಲ ದಾದನ ಎನ್ನ ಬಂಜಿಡು ಸೂಪ ಆಡ್ಲೆಕ ಒಂದುಂಡು ದಾನೆ ಕೃಷ್ಣಣ್ಣನಿಲ್ಲ ದಾದಂಡಲ್ ತಿಂದಾನ ಇಜ್ಜೆ ದಾಲ ತಿಂತಿಜಿ ಬೊಕ ಮುರಾಣಿ ಮಿನಿ ನಿನ್ನ ಅಮ್ಮ ತಿಂಡಿ ಕೊನತು ಕೊರ್ದಿತ್ತೇರು 5 ಮಿನಿ ತಿಂದಾನ ಹೌದಾಲ ತಿಂತುಜಿ ಬೊಕ ದಾನೆ ಬಂಜಿಡು ಸೂಪ್ ಉರ್ಲೆ ಕಾಪುನು ಅನ್ಪ ಇಂದಯ ದಾಯಿ ಕುಳಿತೊಂದುಲ್ಲ ಅವು ವನಜಕ್ಕಗ ಕೃಷ್ಣನ್ನೇ ಸೊಂಟದ ಡಾಬು ದೆತ್ತು ಕೊಡ್ತೇರು 10 ಲಕ್ಷದ.